Hi friends, good morning, welcome back to my channel. ಇನಿ ಎಂಕುಲು ಊರು ಪಿದಡ್ನಂಚಿನ ಟೈಮ್. ವರ್ಷ ಲಕ್ಕರೆ ಕೇನೊಂದಿಜ್ಜಿ, ಮುಲ್ತೊಂದುಲ್ಲೆ. ಏತ್ ಮೆಂತುಂಡಲ ಬೋಡುಂದು ಹಠ ಮಂತೊಂದುಲ್ಲೆ. ಬ್ರಷ್ ಮನ್ಪರೆ ಪೂರ ಕೇನೊಂದಿಜ್ಜಿ. ಇಂಚಲ ಒತ್ತಾಯಡ್ ಬ್ರಷ್ ಮನ್ಪಾದ್ ಪಿದಡ್ಪಾವೊಂದುಲ್ಲ. ಒಂಜಿ ಮುಕುಲು ನೀರು ಸಮೇತ ಪರ್ತುಜಿ, ಕೋಪಡ್ ಬರ್ಪುಜಿಂದೆ ಕುಲ್ಲುವೆಗೆ. ಆಂಡ ಕುಲ್ಲಾದ್ ಪೋರೆ ಧೈರ್ಯ ಆರ್ಪುಜಿ ಚೂರು. ಆಯ್ಗೆ ಹೆಲ್ತ್ ಪ್ರಾಬ್ಲಮ್ ಇತ್ತಿನದತ್ರ ಸಡನ್ ದಾಲ ಆಂಡ ಅಕ್ಲೆಗ್ಲ ಬಂಗ, ಎಂಕ್ಲೆಗ್ಲ ಬಂಗ, ರಪ್ಪ ರಪ್ಪ ಬರಿಯರೆ ಆಪುಜಿ. ಬರ್ತಿ 6:15ಕ್ಕೆ ಎಂಕ್ಲೆ ಕ್ಯಾಬ್ ಬತ್ತುಂಡು. 6:15 6:10 ಆತುಂಡು ತೋಜೋಡು. ಕ್ಯಾಬ್ ಬತ್ತುಂಡು. ಇಂಚ ಪಿದಡಿಯ. ಮಸ್ತ್ ಬೇಜಾರ್ಡ್ ಪಿದಡೊಂದುಲ್ಲ. ಬೇಜಾರ್ ಬೇಜಾರಾಂಡ್. 4 ದಿನ ಎಂಚ ಜಾಲಿ ಮಂತಂದಿಜ್ಜಿ. ಏತ್ ಪಕ್ಕ 4 ದಿನ ಪೋಂಡತ್ತ ಪಂದ್ ಬೇಜಾರಾಂಡ್. ಸೂರ್ಯ ಉದಯ ಆವೊಂದುಲ್ಲೆರ್ ತೂಲೆ, ಏತ್ ಬ್ರೈಟ್. ಕಾಂಡೆ ಕಾಂಡೆ ಟ್ರಾಫಿಕ್ ಮಾತ ದಾಲ ಇಪ್ಪುಜಿ. ಅವತ್ತೊಂದಿನ ಸಂಡೆ ಆಯಿನೆರ್ದ್ ಏಲ ಜನಲ ಪಬ್ಲಿಕ್ ಲೆಜ್, ಖಾಲಿ ಖಾಲಿ ಇತ್ತುಂಡು. ಇತ್ತೆ ದಿನಕುಲು ಪೋವೊಂದು ಬರೊಂತಿನ ರೋಡೆ ಬೇತೆ, ಉಂದೊಂಜಿ ರೋಡೆ ಬೇತೆ. ಈ ರೋಡುಡು ಮಸ್ತ್ ಇಲ್ಲ್ ತೂಯೆರೆ ತಿಕ್ಕುಂಡು ಎಂಕ್. ತೂಲೆ, ಆ ಲಾಸ್ಟ್ ಮುಟ್ಟಲ ಇಲ್ಲೇ ಬೆಟ್ಟ ಬೆಟ್ಟದಲಕ ಉಂಡು. ಮಿತ್ತ್ ಮಿತ್ತ್ ಪೋಯಿನೆಕ್ ತಕ್ಕ ಎತ್ತರ ಎತ್ತರ ಆವೊಂದುಂಡು ಪ್ಲೇಸ್. ಪಿರವು ಮುಟ್ಟಲ ಇಲ್ಲ್ ಇಲ್ಲೇ ಉಂಡು. ಉಂದು ಒವು ಒವು ಏರಿಯಾ ಅಂದ್ ಪೂರ ಗೊತ್ತುಜ್ಜಿ. ಉಂದು ಐರ್ದ್ ಎಂಕುಲು ಅಲ್ಪ ಅಲ್ಪ ಆದ್ ಈ ರೂಟುಗು ಬತ್ತೆ. ಎಂಕುಲು ಉಂದು ಪೋವೊಂದಿತ್ತಿನನೆ ರೂಟ್ ಜಾಸ್ತಿ. ಅವು ಒಲ್ಪ ನಾನ್ ಬ್ಯಾಕ್ ಸೈಡ್ ಬತ್ತಿನಿ. ಅಲ್ಪ ಮಾತ್ರ ಬತ್ತಿನೆಟ್ ಇಲ್ಲ್ ಮಸ್ತ್ ತೂಯೆರೆ ತಿಕ್ಕುಂಡು. ಮಸ್ತ್ ಪಂಡ ಮಸ್ತ್. ಅವು ಲೇಔಟ್ ಲಕ ಫುಲ್ ಇಲ್ಲೇ ಅಲ್ಪ. ರೈಲ್ವೆ ಸ್ಟೇಷನ್ ರೀಚ್ ಆಯ. ಕಾಂಡೆ ಇಂಚ ರೋಡ್ ಎಂಕ್ಲೆ ಪಬ್ಲಿಕ್ ಆತ್ ತಿಕ್ಕಿಜೆರ್. ಮುಲ್ಪ ರೈಲ್ವೆ ಸ್ಟೇಷನ್ ಪಬ್ಲಿಕ್ ಇತ್ತೆರ್ ಕಾಂಡೆ ಕಾಂಡೆನೆ. ಎಂಕ್ಲ ಟ್ರೈನ್ ಆಲ್ರೆಡಿ ಬತ್ತುದು ಉಂತುದಿತ್ತುಂಡು. ಇತ್ತೆ ರಪ ರಪ ಟಿಕೆಟ್ ಮನ್ಪೊಡು. ಅವು ಐಕೆ. ಇಡ್ಲಿ ಇಡ್ಲಿ. ಸಂಡೇ ಅದು ಮಾತ ಜನಕುಲ್ಲ ಟ್ರಿಪ್ ಇದ್ದಾರ್ತೀರ ಅಂದ್. ಅಂಚಾದ್ ಸೀಟ್ ಮಾತ ಫುಲ್ ಆದಿತ್ತನೆ ಎಂಕುಲು ಬನ್ನಗ. ಜೋಕ್ಲೆ ಮಿತ್ತ್ ತಿಕ್ಕುಂಡು. ಯಾನ್ಲ ಮೇಲೆ ಅಡ್ಜಸ್ಟ್ ಮಂತ್ ಎಂಚಲ ಕುಲ್ಲಿಯ. ಮೇರ್ಲ ಮಿತ್ತೆ ಪೋಯೆರ್, ಮಿತ್ತ್ ಖಾಲಿ ಇತ್ತುಂಡು. ಅಂಚ ಮೊಕ್ ಅಕುಲು ಮೂಜಿ ಜನ ಮಿತ್ತ್, ಎಂಕುಲು ರಡ್ಡ್ ಜನ ತಿರ್ತ್ ಕುಲ್ಲಿಯ. ಇತ್ತೆ ಎಂಕ್ಲೆನ ಕಾಂಡೆದ ಬ್ರೇಕ್ಫಾಸ್ಟ್ ಇಡ್ಲಿ, ವಡ, ಚಟ್ನಿ, ತಟ್ಟೆ ಇಡ್ಲಿ. ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಂತಿನಿ ತಟ್ಟೆ ಇಡ್ಲಿ. ಎಡ್ಡೆ ಉಪ್ಪುಂಡು ತಟ್ಟೆ ಇಡ್ಲಿ. ಮಗ ವರ ವರ್ಷ ಜೆತ್ತಿತ್ತೆ. ಇತ್ತೆ ಹಾಲ್ ಜೈದಲ್. ಜೋಕ್ಲೆ ನಿದ್ರೆ ಆರ್ಪುಂಡು. ಪಂಡ ಬೇಜಾರು ನಿದ್ರೆ ಆರ್ಪಿನ್ ಪಂಡ ಅಲ್ತ ಬತ್ ಬತ್ತಾತ ನಮಕ್ ಪೋನಾಗಿತ್ತಿನ ಖುಷಿ ಬನ್ನಾಗ ಇಪ್ಪುಜಿ. ಬೇಜಾರಾಪುಂಡು ಅಕ್ಲೆನ್ ಮಾತ ಬುಡ್ದು ಬನ್ನಗ. ವಾಪಸ್ ಬರ್ಲಿಕ್ಕೆ ಚನ್ನಪಟ್ಟಣ ಬ್ಯಾಂಕ್. ಚಿನ್ನು ಆಯ್ಡ ಕೂರಿಗೆ ವಿಡಿಯೋ. ಅದಕ್ಕಿಂತ ಮುಂಚೆ ಇಲ್ವಾ? ಚನ್ನಪಟ್ಟಣ ಬೊಕ ಹಾಸನ ಮುಟ್ಟ ಜನ ಮಸ್ತ್ ಇತ್ತೆರ್. ಬೊಕ ಸೀಟ್ ಖಾಲಿ ಆಂಡ್. ಎಂಕ್ಲೆ ಎಂಕ್ ಅಲ್ಪ ಇತ್ತಿನಕುಲು ಪೂರ ಜತ್ತೆರ್. ಅಂಚಾದ್ ಎಂಕ್ಲೆಗ್ ಲಾಯ್ಕ್ ಸೀಟ್ ಆದಿತ್ತುಂಡು. ಇತ್ತೆ ಆರಾಮಡ್ ಕುಲ್ದ. ನನ ಒಂತೆ ಜನ ಸುಬ್ರಹ್ಮಣ್ಯ ಜಪ್ಪುನಕುಲು. ಅಪಗ ಟ್ರೈನೇ ಖಾಲಿ ಆಪುಂಡು. ಸುಬ್ರಹ್ಮಣ್ಯ ಮಸ್ತ್ ಜನ ಜಪ್ಪುವೆರ್. ದೆಪ್ಪು. ಟೈಮ್ ಪಾಸ್ ರಡ್ಡ್ ಚುಕ್ಕಿ ದೆತ್ತೊಂಡ. ನಮಕ್ ಕುಡ್ಲರ್ದ್ ಬನ್ನಗ ಮಸ್ತ್ ಪಲಾವುದಕುಲು ಮಾತ ಬರ್ಪೆರ್. ಇಂಚಿರ್ದ್ ಪೋನಗ ಕಮ್ಮಿ. ಎಂಕ್ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಂತಿ ಬೊಕ್ಕ ದಾಲ ತಿಂಡಿದಕುಲು ಮದ್ದೂರು ವಡೆ ಬರ್ಪೆರ್. ಆಂಡ ಕಾಂಡೆ ಕಾಂಡೆ ಮದ್ದೂರು ವಡೆ ತಿನಿಯರೆ ಇಷ್ಟ ಆಪುಜಿ. ಮಧ್ಯಾಹ್ನ ಬೊಕ್ಕ ಓಕೆ, ಕಾಂಡೆ ಕಾಂಡೆ ಆಯ್ಲಿ ಫುಡ್ ಇಷ್ಟ ಆಪುಜಿ. ಎಂತ ಜೋಕುಲು ಜಂಕ್ ಫುಡ್ ತಿನ್ನೊಂದುಲ್ಲೆರ್. ಮೊನ್ನೆ ಬನ್ನಗ ಒಂಜಿ ಜಂಕ್ ಫುಡ್ ದೆತ್ತೊಂದುಜ. ಇತ್ತೆ ಪೋನಗ ಬಿಂಗೋ ದೆತ್ತೊಂಡ. ದಾದ ನೆಟ್ವರ್ಕ್ ಇಜ್ಜಾ? ಬಿಂಗೋ ಅಲ್ಲ, ಬೈಜ್ಜಿ ಇತ್ತೇಟ ಬೈಜ್ಜಿ ನೆನಪಿಜ್ಜಿ ಅದು. ಆಂಡೆ ನಿದ್ರೆ ನಿದ್ರೆ ಆಂಡೆ ನೇ. ಅರೆ ಕುಟ್ಟು ನಿದ್ರೆ ಅಣ್ಣ. ಬೇ ಒಲ್ಪ ಪೂರ ಜಪ್ಪೆ ಪನರ ದಾದ. ಓಯ್, ಮೊಬೈಲ್ ಮೊಬೈಲ್ ಚಾರ್ಜ್ ಇದ್ದೀನಿ ಅಲ್ಲಲ್ಲ. Mobile mobile mobile. ಪನೆ ವರ್ಷ ಡಯಟ್ ಪನೆ. Try the dialogue. ಹಾ ವರ್ಷ ಐತೆ ಪನಿಗೆ ವರ್ಷ ಇಂಚಿತ್ತಿರ್ಗ ಇತ್ತೆ ಪನ್. ಮತ್ತಿರೋಡಿ ವಾಟರ್ ಬಾಟಲ್ಸ್, ಮತ್ತಿರೋಡಿ ಮತ್ತಿರೋಡಿ ವಾಟರ್ ಬಾಟಲ್ಸ್. ಬೊಕ್ಕ ಬೇತೆ ದಾದ? ಚಾಯ್, ಕಾಫಿ? ಚಾಯ್ ಚಾಯ್ ಚಾಯ್. ಶುಂಠಿ. ಬಟಾಣಿ ಕಡಲೆ. ಚುಕ್ಕಿ ಚಿಕ್ಕಿ ಚಿಕ್ಕಿ ಚುಕ್ಕಿನ ಚಿಕ್ಕಿ ಚಿಕ್ಕಿ. ಪಲಾವ್ನ ಕಡೆ ಎಂಚಿನದೆ? ಪಲವರಿ ಪಲವರಿ ಪಲಾವ್ದು ಪಲವರಿ ಪರಮಲ್ಲ. Curd rice, curd rice, curd rice. ಬ್ರಾಹ್ಮಣನೇ miss ಮನ್ಪುವ. Back side ನಿಲ್ಸು. ನಮಕ್ ಟ್ರೈನ್ ಪೋನಗ ಭಾಷೆ ಬತ್ತುಜಿಂಡತ ಕೆಲವರ ಏರಾಂಡಲ ಒಂಜಿ ಪಾತೆರ ತಿಕ್ಕುವೆರ್. ಇತ್ತೆ ಅಂಕಿತ ಕೊರಿ ತಿಕ್ಕುದೆರ್. ಆರ್ ಕೆಮಿಸ್ಟ್ರಿ ಪ್ರೊಫೆಸರ್ಗೆ ಆಂಧ್ರ ಆಂಧ್ರದಕುಲು. ಇಡೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪೋಯೆರೆ ಬೈದಿನಿ. ಮಸ್ತ್ ಎಡ್ಡೆ ಪಾತೆರಿಯೆರ್. ಮೊಸರನ್ನ ಇನಿ ಪಲಾವ್ ತಿಕ್ಕಿಜಿ ಅಂಕ್ಲೆ. ಮೊಸರನ್ನನೇ ಗತಿ ಸುಬ್ರಹ್ಮಣ್ಯಡು. ಎಂಕುಲು ರಡ್ಡೆ ದೆತ್ತೊನ್ನಿ, ಮೊಕ್ಲೆ ಬೊರ್ಚಿಗೆ, ನೆರೆಕ್ಲ ಬೊರ್ಚಿಗೆ. ಎಡಂಡದ ವರ್ಷ ಬಡವು ತಂಪಾಡು. ಕಬಾಬದ ಫೋಟೋ ತೂತು ದುನ್ಪನ ಹೆಂಗ ಜೋರ ಆಸೆ. ಅಂಕಿತಲೆನ ಹಸ್ಬೆಂಡ್ ಓನಸ್ ಮಂತುದಿಜೆರ್. ನೆಕ್ಸ್ಟ್ ಸ್ಟಾಪ್ ತಿಕ್ಕು ಪಲಾವ್ ಪಂದ್. ಆಂಡಗ್ಲೆ ನೆಕ್ಸ್ಟ್ ಸ್ಟಾಪ್ ಡ್ಲ ಪಲಾವ್ ತಿಕ್ಕಿಜಿ. ತೂವೊಂದಿತ್ತೆ, ನಿಲ್ಕೊಂದಿತ್ತೆರ್. ಜಾಸ್ತಿ ಬಡವರ ಸ್ಟಾರ್ಟ್ ಆಂಡ್ ಪಂಡ ಇನಿ ದಾಲ ಅಂಚಿನ ಫುಡ್ಲ ತಿಕ್ಕಿಜಿ. ಲಾಸ್ಟ್ ಟೈಮ್ ಪೋನ ಮದ್ದೂರು ವಡೆ ಪೂರ ತಿಕ್ಕುದು ಬಂಜಿ ಗಟ್ಟಿ ಆದಿತ್ತುಂಡು, ಪಲಾವ್ಲ ಎಡ್ಡೆ ಇತ್ತುಂಡು. ಆಂಡ ಇನಿ ಅಕ್ಲೆಗ್ ಕುಡ್ಲ ಮುಟ್ಟಲ ಪಲಾವ್ ತಿಕ್ಕಿಜಿ. ಸುಬ್ರಹ್ಮಣ್ಯಡ್ ಫುಲ್ ಎಂಕ್ಲೆನ ಉಂದುವೆ ಖಾಲಿ ಆಂಡ್, ಟ್ರೈನ್ ದ ಬೋಗಿಯೇ ಖಾಲಿ ಆಂಡ್. ಒಂಜೊಂಜಿ ಸೀಟ್ ಡ್ ಒರಿಯೆರ್ ಜೆತ್ತೊಂದು ಟೈಮ್ ಪಾಸ್ ಮಂತೊಂದುಲ್ಲೆರ್. ವರ್ಷಲ ಮೇರ್ಲ ಗೊಬ್ಬೊಂದುಲ್ಲೆರ್. ಸುರಂಗ ಮಾತ ತಿಕ್ಕುನಗ ಗಾಳಿ ಮಸ್ತ್ ಗಾಳಿ ಇತ್ತುಂಡು. ಆಂಡ ನಮ್ಮ ಊರು ಬನ್ನ ಬೆಚ್ಚ ಬೆಚ್ಚ ಗಾಳಿ ಬರೊಡು. ಆಂಡ ಇಂದಾದನ ತಂಪು ಉಂಡು ವೆದರ್. ಕೋಡೆ ಬರ್ಸ ಬೈದಿನ ದಾನ್ನ ತರೆ ಕುಜಲ್ ಮಾತ ಮರ್ಲೆರ್ಲಕ ಆತುಂಡು. ರಾದ್ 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 ನಮ್ಮ ಸುದೆ ಬತ್ತುಂಡು. ಪಾಣೆದಲ್ಪ ನೇತ್ರಾವತಿ ಸುದೆ. ನಮಕ್ ಈತ್ ಅರ್ತದ ಮುಟ ಸುದೆ ತಿಕ್ಕುಂಡು. ಆಂಡ ನಮ್ಮನತ ಶೋಕುದ ಸುದೆ ಒಲ್ಪಾದಿತ್ತುಂಡು? ಒಂಜೆಟ್ಲ ನೀರು ಇಜ್ಜಾಂಡ ಗಲೀಜು. ನಮ್ಮ ಪಾಣೆದ ಕ್ಲೀನ್ ಆದ್ ಇತ್ತೆ ಕಂಟಿನ್ಯೂ ಬರ್ಸ ಬತ್ತಿಲಕ ಉಂಡು ನೀರು. ಕುಡ್ಲ ಬತ್ತ್ ರೀಚ್ ಆಯ. ಎಂಕ್ಲು ಬ್ಯಾಂಗ್ಳೂರು ರೈಲ್ವೆ ಸ್ಟೇಷನ್ ಮಾತ್ರ ರಶ್ ಉಂದೆನ್ನಿ ಅತುಲೆ. ನಮ್ಮ ಕುಡ್ಲಡ್ಲ ಜಪ್ಪರ್ಲ ಒಂದಿಜ್ಜಿ, ಮಿತ್ತ್ ಪೋವರ್ಲ ಒಂದಿಜ್ಜಿ, ಆತ್ ರಶ್ ಉಂಡು ಬ್ರಿಡ್ಜ್ ನೆಟೆ. ಎಂಕ್ಲೆಗೆ ಶಾಕ್, ಈತ್ ರಶ್ ದಾನೆ ಅಂದ್. ಪಂಡ ಇತ್ತೆ ಜನಕುಲು ಪಬ್ಲಿಕ್ ಇತ್ತೆ ರಜೆ ಅತೆ, ಪೋಪಿನ ಬರ್ಪಿನ ಮಾತ ಜಾಸ್ತಿ ಉಂಡು ತೋಜೊಡು. ಅಂಚಾದ್ ನಮ್ಮ ಕುಡ್ಲಡ್ಲ ರಶ್ಶೇ ಉಂಡು. ಎಂಕುಲು ಊರುಗು ರೀಚ್ ಆಯ ಗಾಯ್ಸ್. ಐದು ರೆಂಚ ಪೋಣುಂದು ಗೊತ್ತಾಯ್ಜಿ. ಬೇಜಾರ್ ಬೇಜಾರ. ಬ್ರಾಹ್ಮರಿನ ಮಸ್ತ್ ಬೊಕ್ಕ ಎಂಕುಲು ಜಾಸ್ತಿ ತಿರ್ಗರೆ ಪೋಂತೀನಿ ಈ ಟೈಮ್ ಉಂಡೆ. ಈ ಟೈಮ್ ಉಂಡೆ ಮುರಾನಿ ಚಲಿ ಇಜ್ಜಾಡ್ ಅವು ಮಾತ ನೆನಪಾಪು ಮಸ್ತ್. ವನಸಾದ ಪಿದಾಡು. ಮಸ್ತ್ ಮನಸ್ಸಾದ ಪಿದಾಡು. ವನಸಾದ ಪಿದಾಡು ನಮ್ಮ ದೂರಲ ಪೋರ. ಮಧ್ಯಾಹ್ನ ಬೊಕ್ಕ ಅಂತ ಮಧ್ಯಾಹ್ನ ಬೊಕ್ಕ ಪೋಂದಿತ್ತೀನಿ. ಕೋಡಲಿ ಈ ಟೈಮ್ ಪಿದ ಇತ್ತ. ಬ್ರಾಹ್ಮರಿನ ಮಸ್ತ್ ಎನ್ನುಂಡು. Miss you all. Miss you Bhramari. Bangalore ಶೋಕ್ ಇತ್ತನ್ ಅದೇ. ಬ್ಯಾಂಗ್ಳೂರ್ ಲಕನ್ ಇತ್ತನ್. ಕ್ಲೀನ್ಲಿನೆಸ್ ಪೂರ, ಟ್ರಾಫಿಕ್ ಮಾತ್ರ ಚೂರು ಜಾಸ್ತಿ ಇತ್ತು. ಸ್ಕೆಚ್ ಪಾಡ್ದೆ, ದಸರಾ ಹಾಲಿಡೇಸ್ ಬ್ಯಾಂಗ್ಳೂರ್ಗೆ. ಜೋರ್ ಪಲಾವ್ ಮಧ್ಯಾಹ್ನ ನಂಗೆ ಫುಡ್ ತಿಕ್ಕಿಜ್ಜಿ. ಪಲಾವ್ ಜಾಗ ಮಾಯ. ಪುರಾಣಿ ಪೋನಾಗ ಬಯ್ಯ ಮುಟ್ಟಲ್ಲ ಪಲಾವ್ ಜಾಗ ಇರ್ತೇವೆ, ಇನಿ ಇಜ್ಜೇರು. ಇನಿ ಆ ಕರ್ಡ್ ರೈಸ್ ಅಪ್ಪ. ರಡ್ಡೆ ದೆತ್ತೊಂದು ಮಕ್ಳೆ ಬೊಡ್ಚಿಗೆ And share ಮಾಡಿ ಚೂರು ಚೂರು ತಿಂಡ. ಬಡವ್ ಜೋರ್ ಬಡವ್. ಯಾನ್ ಖಾಲಿ ಇಡ್ಲಿ. ಕುಡ್ಲ ಬರ್ತದ ಬೇಕಾದ್ರೆ ಸುರು ಗಾಯ್ಸ್, ಬೇಕಾರ್ ಬೇಕಾರ್. ಬ್ಯಾಂಗ್ಳೂರ್ the weather super ಅದೇ. ಬ್ಯಾಂಗ್ಳೂರ್ ಒಂದು ಚೂರ್ಲ ಬೆಗರ್ ದಿನ ಇಜ್ಜಿ. ಫುಲ್ ಕೂಲ್ ಕೂಲ್ ಇತ್ತು. ಮೋಲ್ಸೂರು ಬೇಕಾರ್ ಜಪ್ಪರೆ. ಬಾಯ್ ಬಾಯ್. ಬಾಯ್.